ಕರೆಂಟ್ ಶಾಕ್ ಆಪುಜಿ ಪೋಡಿ ಹಚ್ಚಿ. ನಮಸ್ಕಾರ ಎಂಚೊಲ್ಲರು ಮಾತ ಯಾನ್ ನಿಕಲ ಮೋಕೆದ ತುಳುನಾಡ ಪೊನ್ನು ಶ್ರುತಿ ಎನ್ನ ಹೊಸ ವಿಡಿಯೋಗು ನಿಕ್ಲಿಗೆ ನಾನು ವೆಲ್ಕಮ್ ಅನ್ಕೊಂಡುಲೆ ಅಂಚೆನೆ ಯಾನ್ ವಿಡಿಯೋ ಬನ್ನ ಪ್ರತಿ ಸರಿಲೆ ಅನ್ ಕೇನು ಎಂಚೊಲ್ಲರು ಬಂದು ಆಂಡ್ಕೊಂದಿದ್ದಾರೆ ಎಂಚೊಲ್ಲರು ಬಂದು ದಪ್ಪ ನನಗೆ ಕಮೆಂಟ್ ಮಲ್ತಾಡೆ ಇಂಕ್ಲೆ ಒಂಜಿ ಖುಷಿ ಆಪುಂಡು ಯಾನ್ ಕೇನಿನೇಕ್ ಮಕ್ಳು ಒಂಜಿ ಇಂಗೆ ರೆಸ್ಪಾಂಡ್ ಮಲ್ತೇರು ಬಂದು ಅಂಚೆನೆ ಎನ್ನ ವಿಡಿಯೋನ ಏರ್ ಫಸ್ಟ್ ಟೈಮ್ ತೊಗೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಬೆಲ್ ಐಕಾನ್ಲ ಪ್ರೆಸ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪರೆಗ್ದಾಲ ಬಂಗ ಇಜ್ಜಿ ಸಬ್ಸ್ಕ್ರೈಬ್ ಒಂಜಿ ಬರಿತೀರಿ ಅವೆನ್ ಖಾಲಿ ಟಚ್ ಮಲ್ಪಣ್ಣ ಅಂಡೆ ಟಚ್ ಮಲ್ಪನ ನಿಕ್ಲಿದಲ್ಲ ಕರೆಂಟ್ ಶಾಕ್ ಆಪುಜಿ ಪೋಡಿ ಹಚ್ಚಿ ಅಂಚೆನೆ ಸಬ್ಸ್ಕ್ರೈಬ್ ಟಚ್ ಮಲ್ಪನಾಗ ಅಂಚ ಬರಿಟ್ ಬೆಲ್ ಐಕಾನ್ ಎಲ್ಲ ಬರ್ಪುಂಡು ಖಾಲಿ ಟಚ್ ಮಲ್ತಾಡಾಂಡೆ ಅವೆನ್ಲ ಅಂಚೆನೆ ಬೊಕ್ಕ ನಾನು ಇನ್ನೊಂದಿತ್ತೆ ನಿಕ್ಲೆಗೆ ವಾ ವೀಡಿಯೋ ಮಲ್ಪುನು ನಿಕ್ಲೆಗೆ ಓ ವೀಡಿಯೋ ತೊಚ್ಪವನ್ ಬಂದು ಅದಾಗ ಇಂಕೊಂಜಿ ರಪ್ಪ ನೆನಪಾಯಿನಿ ಒಂದೊಂದು ಜನ ಒಂದು ಬಾಕ್ಸ್ ತೂದು ಎನ್ನಾರು ತೊಲೆ ಸ್ವೀಟ್ ಕಾಜು ಕತ್ರಿ ಒಂದು ಬಂದು ಎಂಜ ನಮ್ಮ ಫ್ರಿಜ್ ಇಲ್ಲ ಫ್ರಿಜ್ ಓಪನ್ ಮಲ್ಪನಾಗ ಫ್ರಿಜ್ದವುಲ ಈ ಮಿತ್ತರ್ದು ಐಸ್ ಕ್ರೀಮ್ ಬಂದು ಏನದು ಗೆತ್ತು ತುನಾಗ ಫ್ರೆಶ್ ಮಸಾಲೆ ಪಾವ್ ದಿಪ್ಪು ಅಂಚೆನೆ ಒಂದು ಬಾಕ್ಸ್ ಉಡುಪುನಿ ಎನ್ನ ಇಯರಿಂಗ್ಸ್ ಮತ ಪನಾಗ ಇಡೆ ಬಂದಾಗ ದುಬೈ ಬಂದಾಗ ಇಂಕ ಐಡಿಯಾ ಇತ್ತು ನಾನು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪೆ ಬಂದು ಆಂಡಲ್ಲಿ ಇಂಕ ಇಯರಿಂಗ್ಸ್ ಬಂದಾಗ ಮಸ್ತ್ ಇಷ್ಟ ಅಂಚದು ಹಿಂಗೆ ಇಷ್ಟ ಇತ್ತನ ಅವೇನೇ ಅನ್ನುವಂಥ ಪಸಂಬ ಇದೆ ಪ್ರತಿಯೊಂದು ಸಲಲ್ಲೇ ನಾನು ಜಾತ್ರೆಗೆ ಅವಡು ದೂರಾಂಡೆಲ್ಲ ಪೋಯಡಲ್ಲ ಫಸ್ಟ್ ತೂಪಿನಿ ಜಾತ್ರೆದಲ್ಪ ಇಯರಿಂಗ್ಸ್ ತೂಪಿನಿ ಇಯರಿಂಗ್ಸ್ ಇಂಕ ತೂಯಿನ ಇಂಕ ಇಷ್ಟ ಅಂಡ ಇಂಕ ಕನ್ನೋಡವೇನು ಇಲ್ಲಾಡಿ ಏತ್ ಇಯರಿಂಗ್ಸ್ ಇತ್ತುಂಡಲ್ಲ ಏಪ ಪೋತ್ ಕನ್ನಗಲಮ್ಮ ಪಂಪಿ ಇನ್ನಿರ್ಪಿನಿ ಆತ ಉಂಡು ಬೊಕ್ಕಲದಾಯ ಕಂತೀನಿ ಬಂದು ಆಂಡಲ್ಲ ಇಂಕ ಇಯರಿಂಗ್ಸ್ ಒಂಜಿ ಬುಡ್ರೆ ಆಪುಜಿ ಅವೇನು ಏತ್ ನೆರಟ್ ತಿಂಡಲ್ಲ ಅವೇನೊಂದು ನಾನು ಪಸಂದ್ ಬರ್ಪೇನೆ ಅಂಚ ಮುಲ್ಪಲ್ಲ ದುಬೈಗೆ ಉಂಟೆ ನಾನು ಏನೋ ಇಯರಿಂಗ್ಸ್ ಪತೊಂಬ ಇದೆ ಅವು ಓಂ ಪಂದು ನಿಕ್ಲಿಗೆ ಅಂತ ಜಪಾವೆ ಈಗ ಪಸಂಬ ಇದೆ ಬಂದಾಗ ಇಯರಿಂಗ್ಸ್ ಮತ್ತು ಅಂಡ ಮುಲ್ಪ ಯೂಸ್ ಆಗಿ ದ್ಯಾಪನ ಪಿದಾಪುರ ಹೋನಾಗ ನಮ್ಮ ಪಾಡಂ ಪೋಪಿನ ಒಂಜಿ ಕಿಂಜ ಒಂದು ಸ್ಟಡ್ ಪಾಡಂ ಪೋಪಿನಿ ಮಲ್ಲದಾಲ ಮುಲ್ಪ ಪಾಡಂ ಪೋಪುಜ ಅಂಚ ಅದಿತ್ತು ಒಂಜಿ ಕಂಟಿನ್ಯೂಟಿ ಕೆಲವು ಸಲ ವೀಡಿಯೋ ಮನ್ಪರಿಗೆ ಅವು ಯೂಸ್ ಆಗೊಂದು ಇಂಕ್ ಒಂದು ಯಾನು ಇಂಕ್ ತೂದು ಮಸ್ತ್ ಇಷ್ಟ ಬಾಂಬೆ ಪೋದಿಪ್ಪನಾಗ ಅಕ್ಕಡೆ ಇತ್ತಿನವೇನೆ ಅನ್ನು ಮೆಲ್ಲ ಪತೊಂಬ ಇದ್ದೀನಿ ಒಂದು ಪನ್ನಾಗ ನಿಕ್ಲೆ ಕರೆಕ್ಟ್ ಗೊತ್ತಾವೊಂದಿಜ್ಜಿ ಇಯರಿಂಗ್ಸ್ದ ಅದೇ ಪನ್ನಾಗ ಲೈಟರ್ದೋಸ್ಕರ ಅನ್ನೆತ್ತ ಸಪ್ರೇಟ್ ಫೋಟೋ ಇಜ್ಜಿಂದ ವಿಡಿಯೋ ಎಲ್ಲ ಪಾಡುವೆ ಎನ್ನ ಫೇವ್ರೇಟ್ ಇಯರಿಂಗ್ ಏಪನೊಲಿ ಒಂದು ಎಂಕ್ ಅಕ್ಕ ಎಂಕ್ ಬಾಂಬೆದು ಬಂದಾಗ ಪಸುಂಬ ಇದ್ದೀನಿ ಇಯರಿಂಗ್ಸ್ ನೆತ್ತಲ್ಲ ಒಂಜಿ ಕಾಮಿಡಿ ಒಂಜಿ ಸ್ಟೋರಿ ಉಂಡು ದಾದೆ ಪಂದಾಗ ಯಾನೊಂಜಿ ಮದ್ಮೆಗೆ ಪೋದಿತ್ತೆ ಮದ್ಮೆ ಪಂದ ನಮ್ಮ ಗೊತ್ತುಂಡತ್ತೆ ನಮ್ಮ ಬೇಗ ರೆಡಿ ಆಪುಜ ಲೇಟ್ ಆಪುಣಿ ಏತ್ ಬೇಗ ರೆಡಿ ಆವಡ್ ಪಂದಾಗಲ್ಲ ಅವು ಲೇಟ್ ಆಪುಂಡೆ ಅಂಡ್ ಅಂಚೆನೆಂದ ಊರ್ದಕ್ಕಲ್ ಉಂಟು ಹೆಂಗೆ ಪೋರೆಗಿತ್ತೀನಿ ಪಂದಾಗ ಮದ್ಮೆದ ಬಸ್ ಪೂರ ದಾಲೈತಜಿ ಎಂಕುಲೆ ಪೋರೆಗಿತ್ತೀನಿ ಊರ್ದಕ್ಕುಲು ಸೇರ್ದು ಪೋಪಿನ ಪ್ಲ್ಯಾನ್ ಮಲ್ದಿತ್ತೀನಿ ಅಂಚ ಅದು ಅಕುಲ್ ಪಂದಿ ಟೈಮಿಗೆ ಪೋಡತ್ತಿ ಯಾನ್ ಲೇಟ್ ಆದಿತ್ತೀನಿ ಎಂಚಲ ರೆಡಿ ಆದ ಬಲ್ತೊಂದು ಬಸ್ ಅಲ್ಪ ಮುಟ ಪೋಯೆ ಅಲ್ಪ ಪೋದು ಹೆಂಗೆ ಗೊತ್ತಾಯ್ಜಿ ಯಾನ್ ಮದ್ಮೆದ ಹಾಲಿಗ್ಲೆ ಪೋದ ಅನ್ ಪಡುವಿದ್ರಿಡ್ ಮದ್ಮೆಗ್ಲೆ ಪೋಯ ಮದ್ಮೆ ಪೋದು ದಪ್ಪಂದ ಹೆಂಗೆ ಇಲ್ಲಾಡಿ ಫೋಟೋಗೆ ಟೈಮ್ ತಿಕ್ಕದಜ್ಜಿ ಯಾನ್ ಮದ್ಮೆದ ಹಾಲಿಗೆ ಪೋದು ಫೋಟೋ ಕೊಪ್ಪುಗಂತ ಸೆಲ್ಫಿ ದೆಪ್ಪು ಒಂಜಿಕೆ ಬಿತ್ತ ಉಂಡು ಒಂಜಿಕೆ ಬಿತ್ತ ಇಜ್ಜಿ ಪೂರ ತೀರ್ಥ ಪೂರ ನಾಡೊಂದುಲ್ಲೆ ಅದಾಗ ಎನ್ನ ಬರಿಡ್ ಕುಲ್ದಿನ ರಿಪಂಡೇರು ಎನ್ನ ಊರ್ದ ರಿಪಂಡೇರು ತಿರ್ತಿಜ್ಜವು ಈ ಬನ್ನಗನೆ ಇತ್ತಜಿ ನಿಂದಕ್ಕೆ ಬಿಟ್ಟು ಬಂದು ಯಾಕೆ ಮಾಡಿ ಈರು ಎಂಕ್ ಬನ್ನಗನೆ ಇತ್ತಜಿಡ ಪಂಡ್ರ ಐಜ ಈರೆಗೆ ಯಾನ್ ಬೆಲ್ಮಣ್ಣಾಡಲ್ ಒಂಜಿಕೆ ಬಿ ತೆಗೆದು ಒಂದು ಬೇತ ಪಾಡ್ದು ಬೇತೇನು ಐಗೆ ಯಾನಿನ್ನ ಅವನಿಂದ ಫ್ಯಾಷನ್ ಪಂದು ಅಥವಾ ಒಂಜಿಕೆ ಬಿತ್ತ ಪಾಡೊಂದು ಏರ್ಲ ಮದ್ಮೆ ಫ್ಯಾಷನ್ಗೆ ಒಂಜಿಕೆ ಬಿತ್ತ ಪಾಡಂ ಪೋಪೇರೆ ಇಂಕ್ ಅವಲಿತ್ತಿನ ಕುಲ್ ಮಾತೇರ್ಲ ತೆಲ್ತೊಂದಿತ್ತೇರು ದಯಪನ್ನಾಗ ಅರೆಗೆ ಪಂಡ್ರೆಲ್ಲ ಇದ್ದೆ ಈಜಿಗೆ ಎನ್ನ ಫ್ಯಾಷನ್ ಆದಿಪ್ಪು ಯಾನ್ ಬೊಕ್ಕ ಕೇಂಡದ ಇಂಕ್ ಬೇಜಾರಾವು ಪಂದು ಆರು ಮಂದಿ ಪಂದೆ ಕುಲ್ದೀನಿ ಅರೆ ಅಂಚಾದ ಯಾನು ಆ ಮದ್ಮೆಗೆ ಕೆಬಿತದ ಅಂತೇನೆ ಒಂಜಿ ಮದ್ಮೆ ಸುಧಾರ್ಥ ಬೈದೆ ದಯಪನ್ನ ಪೂಜಲ್ ಬುಡ್ನೆ ಹಿಡ್ದು ಗೊತ್ತ ಒಂದಿತ್ತು ಜಿ ಆಂಡಲ ಪೊಂಜೋನಕಲ್ ದಾದೆ ಪನ್ಪಿನಿ ಯಾನ್ ಲಾಯ್ಗಿದ ಒಂಜಿ ಕೆಬಿತ ಪಾಡಂಪೊಂಡಲ್ಲ ಎಂದ ಕೆಬಿತ ಹೋಯ್ರು ಆಂಡ ಆನಿ ಪೂರ ಕೊಲಕ್ಕೇನು ಕೆಬಿತೌಂಡ್ ಎಂಕ್ ಪನ್ ಸಾಕಾದಿತ್ತು ದಾಪಂದ ಪೂರ ಊರ್ದ ಗುರ್ತದ ಕುಲ ಎತ್ತಿನ ಅದು ಅಲ್ಪ ಮದ್ಮೆದಲ್ಪ
ಉಂದು ಯಾನ್ ಶಿರಡಿ ಹಿಡ್ದು ತೊಂದಿ ಉಂದೇನು ಯಾನ್ ಇದ ಮುಟ್ಟ ವೆಹಿಕಲ್ ಪಾಡ್ದಜಿ ಫಂಕ್ಷನ್ಗೆ ಒಂತ ದಿನ ಎಂಗುಲು ಯಾನ್ ಇಡೆಗೆ ದುಬೈ ಬರೋದು ಎಂಗುಲು ಪೋದಿತ್ತೀನಿ ಶಿರಡಿಗೆ ಅಲ್ಪಗೆ ತೊಂದಿನ ಒಂದು ಬೊಕ್ಕೊಂಜಿ ಉಂಡು ಒಂದು ರಡ್ಡಿ ಯಾನ್ ಅಲ್ಪ ಶಿರಡಿ ಹಿಡ್ಗೆ ತೊಂದಿನಿ ಅಂಚ ಅದು ನೆಕ್ಸ್ಟ್ ನಾನು ಊರಿಗೆ ಹೋದಾಯ್ ಬೊಕ್ಕ ಫಂಕ್ಷನ್ ಮಿನಿತ್ತಂಡ ಏರ್ನಲ ಮದ್ಮೆ ಮತ ಇತ್ತಂಡ ಐಕ್ ಪಾಡಲಿ ಅಂಚನೆ ಒಂದು ಇಯರಿಂಗ್ ಯಾನ್ ಮೂರನೇ ಮುಲ್ಪನೆ ಗೆತೊಂದಿ ದುಬೈಡಿಗೆ ತೊಂದಿ ಒಂದು ಇಯರಿಂಗ್ ದಾದನ ಮಸ್ತ್ ಇಷ್ಟ ಅಂಡ್ ಇಷ್ಟ ಪೂರ ಲಾಪುಂಡು ಇಯರಿಂಗ್ ಅಂಡ್ ಒಂದು ದಾದನ ಮಸ್ತ್ ಇಷ್ಟ ಅಂಡ್ ಇಂಕ್ ಇಯರಿಂಗ್ ಅಂಚೆನ ಉಂದೇನಿಗೆ ತೊಂದಿ ಬ್ಲ್ಯಾಕ್ ಕಲರ್ದ ಡ್ರೆಸ್ಸಿಗೆ ಮತ್ತು ಪಾಡ್ರೆ ಹಾಪುಂಡು ದಾಪನ ಬೊಕ್ಕ ಎಂದಡ ಬ್ಲ್ಯಾಕ್ ಕಲರ್ದ ಕೆವಿತ ಇತ್ತುಜಿ ಈ ಅಂಚೆ ಅದಕ್ಕೆ ತೊಂದಿ ಅಂಚ ಉಂದುಲ ಕುರ್ತಾಗ್ ಮತ್ತು ಪಾಡ್ನಾಗ ಮಸ್ತ್ ಎಡ್ಡೆ ತೋಜುಂಡು ಒಂದು ಕುರ್ತಾಗ್ ಮತ್ತು ಯಾನ್ ಏಪಲ ಜಾಸ್ತಿ ಪಾಡ್ನು ಉಂದೇನೆ ಪಾಡ್ನೆ ಯಾನ್ ಕೆಬಿತ ಅಂಚಿನನೇ ಟೈಪುಡು ಒಂಜಿ ಉಂದುಲ ಕುರ್ತ ಮತ್ತು ಪಾಡ್ನಾಗ ಪಾಡ್ರೆ ಕಂದಿನ ಅಂಚನೆ ಅಂಜಿಲ ಕರೆಕ್ಟ್ ಇಜ್ಜಿ ದಾಪನ್ನ ಪಾಡ್ನು ಸೈಡ್ ಹಿಡ್ದು ದೀಪುನಕ್ಕೆ ಅಂಜಾದು ಒಂದು ಲಂಚೆನೆ ಒಂದು ಮತ್ತು ಆಲ್ಮೋಸ್ಟ್ ಯಾನು ಓಲ ಪಾಡ್ದಿನ ಇಜ್ಜಿ ಪಾಡುಜಿ ಪನ್ನಗ ಓವು ಇಷ್ಟ ಜಾಸ್ತಿ ಇಷ್ಟ ಪುಣ ಅವೇ ರಿಪೀಟ್ ಪಾಡೋಂದು ಒಂದೊಂಜಿ ಸಿಂಪಲ್ ಜುಮ್ಕ ಒಂದು ಓಲ ನಮ್ಮ ಕುರ್ತಾ ಮಿನಿ ಪಾಡ್ನಾಗ ಪಾಡ್ರೆಗೆ ಬಂದಿಗೆ ತೊಂದಿನ ಅಂಚೆನೆ ಒಂದೊಂಜಿ ಬಾರಿ ಪೊರ್ಲು ತೋಜುಂಡು ಪನ್ನಾಗ ಕುರ್ತೋಗ್ಲಾಪುಂಡು ಸಾರಿಗ್ಲಾಪುಂಡು ಪಂದ್ಗೆ ತೊಂದಿನ ತುಲೆ ಜುಮ್ಕ ಬಂದಾಗ ಇಂಕ ಮಸ್ತ್ ಇಷ್ಟದ ಯಾಕಂದ್ರೆ ಜುಮ್ಕ ಸಾರಿ ಮತ್ತು ನಮಗೆ ಬೇತೆ ಒಲ ಇಯರಿಂಗ್ಸ್ ಪಾಡ್ನೇ ಇಲ್ಲ ಜುಮ್ಕ ಪಾಡಿಂದ ಮಸ್ತ್ ಎಡೆ ತೋಜುನು ಅಂಚ ಸಾಧಾರಣ ಒಂಜಿ ಏನಾರ ಇಲ್ಲಡು ಒಂಜಿ ಏಳೆಡು ಜುಮ್ಕ ಉಂಡು ಅಟ್ಲ ಒಂಜೇ ತಂತು ತಿರ್ತು ಉಂಡುಂಡದೆ ಅವು ಈತ್ ಮಲ್ಲ ಉಂಡು ತಿರ್ತದ್ದು ಮಸ್ತ್ ವೆಯ್ಟ್ ಉಂಡು ಆಂಡೆಲ್ಲ ವೆಯ್ಟ್ ಇತ್ತಿಂದೆಲ್ಲ ಇಷ್ಟತೆ ಜುಮ್ಕ ಪಾಡೋಡೆ ಹಾಕೊಂಡು ಅಂಚ ಪಾಡುವ ಏನಾಡಿನ ಜಾಸ್ತಿ ಯೂಸ್ ಮಾಡ್ಕೋ ಅವೆನ್ನ ಒಂಜಿ ಗೋಲ್ಡನ್ ಕಲರ್ದ ಒಂದು ಆ್ಯಕ್ಚುಲಿ ಸೆಟ್ಟೆಲ್ಲ ಬರ್ಕೊಂಡು ನೆತ್ತ ಒಟ್ಟಿಗೂ ಮದ್ಮೆಗೆ ಒಂಜಿಗೆ ತೊಂದಿನ ಒಂದು ಇಯರಿಂಗ್ ಒಂದಿಲ್ಲ ಸಾರಿಗೆ ಮಾತ್ರ ಎಡ್ಡೆ ತೋಜುಂಡು ಒಂದೊಂಜಿ ಮಲ್ಲ ಇಯರಿಂಗ್ ಇನ್ನು ಊರಿನ ಫಂಕ್ಷನ್ಗೆ ಕಿವಿತ ಮತ್ತು ಪಾನಿಗೆ ಫಸ್ಟ್ ಕೇನ್ ಹಾಕುದು ಮಲ್ಲ ಜಾಸ್ತಿ ಪಾನಿ ಮದ್ಮೆ ಮತ್ತು ಒಂದು ದಿಕ್ಕು ದುನ್ನ ಹಾಕೊಂಡು ಉದಾರ ಮಾಡ್ಕೊಂಡು ಹಾಲ್ದ ಮುಟ್ಟ ಕೈಡಿಗೆ ಕೈಟ್ ಬತ್ತೊಂದು ಇಟ್ಕೊಂಡು ಒಬ್ಬ ಹಾಲಿಗೆ ರೀಚ್ ಆಗಿ ಹೋಗೋ ಕಿವಿತ ಪಾಡ್ನು ಅಂಚ ಅದು ಮಸ್ತ್ ವೆಯ್ಟ್ ಇತ್ತಿನ ಇಯರಿಂಗ್ ಇಜಿಂದ ಕೆವಿ ರಾತ್ರಿ ಸುರು ಹಾಕೊಂಡು ಕೆವಿ ಬೇರೆ ಒಂದೊಂಚೂರು ಏನ್ ಬಂದಾಗ ಖಾಲಿ ಕಂದಿನ ಮಾತ್ರ ಅಂಡ ಪಿಕ್ಚರ್ ಅಬಿಬಿ ಬಾಕಿ ಇಲ್ಲಡ್ ರಾಸಿ ಉಂಡು ಒಂಜಿ ಡಬ್ಬೆ ರಡ್ಡು ಡಬ್ಬೆ ಫುಲ್ ಉಂಡು ಕೆಬಿತಾನೆ ಅವೊಂಜಿ ಮರ್ಲೆ ಅದು ಹೋತುಂಡು ಕೆಬಿತೈತ ಮುಲ್ಪ ಒಂದು ಇಯರಿಂಗ್ ಮತ್ತು ಉಲ ಯೂಸ್ ಒಂದೇ ಇಜ್ಜಿ ದಪನ ಮೂರನೇ ಪೋಯಿನಲ್ಲಿ ಒಂಜಿ ಮಲ್ಲ ಒಂಜಿ ಸ್ಟಡ್ ಕಲರ್ ಇಂಚ ಕಲರ್ದ ಸ್ಟೋನ್ದ ಒಂಜಿ 19 ಒಂಜಿ ಈತ್ ಮಲ್ಲ ಪ್ಯಾಕೆಟ್ ತೂಪಿನಿ ಒಂದು ಕಲರ್ ಹಂಗ್ಯ ಒಂದು ಕಲರ್ ಕಿವಿತ ಅಂಚ ಪಾಡೊಂದೇ ಪೋಪಿನಿ ಖಾಲಿ ವಿಡಿಯೋ ಮಲ್ಪದಾಗ ಒಂದು ಇಯರಿಂಗ್ ಮತ್ತು ಏನು ಯೂಸ್ ಮಲ್ತೊಂದು ಲ್ಯಾತೆ ಅಂಚ ಬೊಕ ಎನ್ನ ಒಂದು ವಿಡಿಯೋ ನಿಕ್ಲೆಗ್ ಮಿನಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ಏರ್ ಮತ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಖಾಲಿ ಅನ್ಪನೊಂದು ಜಿಗಿ ಎನ್ನ ಯೂಟ್ಯೂಬ್ ಚಾನಲ್ನೇ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಂದು ತುಳುನಾಡು ಮಸ್ತ್ ಜನತೆ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ತು ನಮ್ಮ ತುಳುನಾಡ್ದಕ್ಲೆ ನಮ್ಮ ಸಪೋರ್ಟ್ ಮಲ್ಪಂದು ಬೆತ್ತ ಏರ್ ಮನ್ಪುನು ಅಂಚೆ ಪುನಗ ಒಂದು ಸಬ್ಸ್ಕ್ರೈಬ್ ಮಲ್ತಿನ ದಾಲ ಪೂಜಿ ವೀಡಿಯೋಸ್ ಮೀನು ಯಾಕಲ್ಲ ಬತ್ತಿತ್ತನ ನಿಕ್ಲೆ ಫ್ರೀ ಇತ್ತಂಡ ವೀಡಿಯೋಸ್ಲ ತೂಲೆ
ಮಾತೆರೆಗ್ಲ ತುಳುನಾಡದ ಪ್ರತಿಭೆಲೆಗ್ ಸಪೋರ್ಟ್ ಆಶೀರ್ವಾದ ಎಂಕ್ಲೆ ಮಾತೆರೆಗ್ಲ ಬೋಡು. ಇನ್ನಿತ ಒಂದು ವಿಡಿಯೋ ನಾನು ಇಡೆಗೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ಒಂಜಿ ಎಡ್ಡೆ ವಿಡಿಯೋ ದಟ್ಟುಗ ನಮ್ಮ ತಿಕ್ಕಗ ಅದ ಮುಟ್ಟ ಟಾಟಾ ಬಾಯ್ ಬಾಯ್.